ಇತ್ತೆ ಎಂಕಲು ಉಡಂಚಿ ಕಡೆಗೆ ಪೋಂದಲ್ಲ ಇತ್ತೆ ಓಡೆ ಪೋಂದಲ್ಲ ಪನ್ನಗ ಗೊತ್ತಿಜ್ಜಿ ಕೋಡೆ ಪೋದು ಪಿರವೈದೆ ಎಂಕಲು ಅವಳು ಫುಲ್ ಪ್ಯಾಕ್ ಇತ್ತನು ಅಂಚೆ ಇನಿ ಪೋದು ಚೆಕ್ ಮಾಡ್ಪಂದುಲ್ಲ ಇತ್ತಂಡ ಫ್ರೀ ಇತ್ತಂಡ ಪೋಪ ಅಂತ ತಿಕ್ಕಂಡ ಎಂಕಲ್ ಕೋಡೆ ಪೋನಂಗ 1 ಗಂಟೆ ಬೊಕ್ಕ ಇತ್ತನು ಟಿಕೆಟ್ ಸೊ ಐತೆ ಎಂಕಲ್ ಬೊಡ್ಚಿ ಪಂದು ಪಿರವತ್ತ ಅಂಚೆ ಇನಿ ಪೋಂದಿಲ್ಲ ಬಟ್ ಏನ ಪನ್ನಗ ಪಾರ್ಕಿಂಗ್ ದ ಪ್ರಾಬ್ಲಮ್ ಪಾರ್ಕಿಂಗ್ ಇಚ್ಚಿ ಕೋಡೆ ಮೂಲ ಒಂಜಿ ಸೈಡ್ ಹಿಡ್ದು ಪೋತೆ ಇನಿ ಅವಲ ಇರ ಕುಪ್ಪೆ ಮಲ್ದೆರ್ ಅಯ್ಯರಿ ಮಿತ್ತರಿ ಪಾರ್ಕಿಂಗ್ ಇಚ್ಚಿ ಪೋತು ಪಾರ್ಕ್ ಒಂದೇ ಒಂದು ತಲೆ ಒಂದು ಒಂದು ಪ್ಲೇಸ್ ಅಂದ ಹೆಂಗು ಪಂಡ್ರ ಏನೋ ಓ ಪ್ಲೇಸ್ ಅಮ್ಮ ನಾಸಿಫ್ ಒಂದುಂಡತೆ ನಾಸಿಫ್ ರೆಸ್ಟೋರೆಂಟ್ ಅಲ್ಪ ಬರ್ಪುಂಡು ಫುಡ್ ಕೋರ್ಟ್ ಪುರಂಡು ಮುಲ್ಪ ಅಲಿಪಾಶ ಎಂಕಲ್ ಕೋಡೆ ಇಡಿಗೆ ಹೋಗ್ತೀನಿ ಅಲಿಪಾಶ ಅಂಚ ಐತೆ ಎಂಕಲ್ ಬೋಡೆ ಪೋಂದುಲ್ಲ ಪಂಡ ಬೋಟಿಂಗ್ ಪೋಂದುಲ್ಲ ಪೋಲೆ ಪೋಲೆ ಎಂಕಲ್ ತಲೆ ಎಂಕಲ್ ತಲೆ ಬೋಟಿಂಗ್ ಪೋಪುನು ಇಂಚ ಪೋರೆ ಇತ್ತಲೆ ಅಮ್ಮ ಜೆಲ್ಲಿ ಫಿಶ್ ತುಲೆ ये तारा तिरगुंडे अंकल yeah where is the second right they said second right ಬರ್ಪೇರಿಯಾ ಅಮ್ಮ ಮೆಲ್ಲ ಪೋಲೆ ಬಾಲೆ ಅಪ್ಪ ಎಂಕ ತಾರ ತಿರ್ಗೊಂಡಮ್ಮ ಒಂದು ವಿ ಐ ಪಿಗೆ ವಾವ್ ಶೋಕೊಂಡತ್ತೆ ಒಂದು ವಿ ಐ ಪಿ ಬೋಟ್ಗೆ ಎಂಚ ಪೋಪುಂತಲೆ ಫುಲ್ ಕ್ಲೋಸ್ ಕರ್ಟನ್ ಉಂಡು ಆಯ್ತು ಓಲಾಯ್ಡು ಉಲ್ಲೇರು ಆಲ್ರೆಡಿ ಮುಂದೆ ತಕಲಿ ಎಂಚ ತೋಜುಂಡೆ ತೋಜುವೇರ ನಮ್ಮ ತೋಜುವನ ಅಂದಕಲಿ ಅಮ್ಮ ಸೈಡ್ ಪೋಡೆ ಮಿಡಲ್ ಬಲ್ಲೆಮ್ಮ ದೇ ಇಂಚ ಪೋಪುನೆ ಎಂಕಲ್ ಎಂಕಲ್ ಒಟ್ಟು ನಾಡ್ತಾ ಹೋಗ್ಪುಣ್ಣಿ ಎಂಕ ತಾರೆ ತಿರ್ಗುಂಡು ಎಂತಂತೆ ಇಂಚ ಒಂತಂತೆ ಎಲ್ಲೆಲ್ಲೇ ಬೋಟು ಸೊ ಎಂಕಲ್ ಪೋಪನ ಬೋಟ್ ಒಂದು ಪೋಲೆ ಮಲ್ಪ ಎಂಕಲ ಬೋಟ್ ಒಂದು ಓಕೆ ಒಂದು ಎಂಕಲ್ ಇತ್ತೆ ಒಂದು ಅಮ್ಮ ಒಂದು ಎಂಕಲ್ ಪೋಪುಂತಲೆ ಒಂದು ಪ್ಲೇಸ್ ಓಕೆ మళ్ళా బోటే మళ్ళా బోట్స్ ఉండు యాక్చువల్లీ ఇంకా సన్సెట్ ದ ಬೋಟ್ ಇತ್ತನ್ ಕಲರ್ ಅದೇ ಶೋಕ್ ಇತ್ತನ್ ಸನ್ಸೆಟ್ ಅಪ್ಪನ ಸಣ್ಣ ತೋಜುಂಡ ಸ್ಟುಟಿಗ ಓಲು ಎಂಕಲ್ ಇತ್ತು ದಂಡೆಲೆ ಅಲ್ಲ ಅಕ್ಕಲ್ನ ನೀರಟ್ಟು
ಆಚೆ ಕಡೆ ಪಾರ್ಕ್ ಆಗ್ತದೆ. Stop man. Yani yarın gittim. Avla yarın. ಮೊನ್ನ ಮಣ್ಣ ಖಾಲಿ 10 ನಿಮಿಷವ ಅವನಿನ್ನ 20 ನಿಮಿಷ ಹೇಳಿದ್ರಲ್ಲ ಸಾಕ ಅಲ್ಲ 0% ಉಂಟುದುಂಡು